ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ಒನ್ ಆಫ್ ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕುಡ್ಲ ಕಾಸ್ಟಲ್ ಲಾಗ್ ಇನಿ ನಮ್ಮ ಒಂಜಿ ರೆಡ್ ಫಿಲಮ್ ದ ಬಗ್ಗೆ ಪಾತಿರೋಲ್ಲ ವಿಡಿಯೋ ಸ್ಟಾರ್ಟ್ ಮಲ್ಪೇರಿ ದುಂಬು ಏರ್ ಮತ್ತೆ ನಮ್ಮ ವಿಡಿಯೋ ಲೈಕ್ ಮಲ್ಚಾರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಚಾರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಉಂಜಿ ಬೆಲ್ ಬಟನ್ ಉಂಡು ಅವನೊಂಜಿ ಮರೆ ಪಂದೆ ಪ್ರೆಸ್ ಮಲ್ಪಲೆ ದಯಪಂಡ ನೆಕ್ಸ್ಟ್ ಲಾಗ್ ಪಾಡ್ನಾಗ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಪಗ ನಿನಿತ ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಸೊಮ್ಮೇಲ್ ಮಾತಿರಿಲ್ಲ ಇನಿ ರೆಡ್ ಫಿಲಂ ಬರೊಂದುಂಡು ಒಂಜಿ ಕಾಂತಾರ 2 ನನೊಂಜಿ ಕರಿ ಹೈದ ಕರಿ ಅಜ್ಜ ಪಂದ್ ಯಾನಿ ರೆಡ್ ಫಿಲಂಗ್ಲ ವಿರೋಧ ಮಲ್ತೊಂದುಲ್ಲೆ ದಾಯಪನ್ನಗ ಕರಿ ಹೈದ ಕರಿ ಅಜ್ಜ ಪಂದ್ ಒಂಜಿ ಪುದರ್ ದೀತೆರ್ ಕೊರಗಜ್ಜ ಪುದರೇ ಎಡ್ಡೆ ಅವತ್ತಂದೆ ಕರಿ ಹೈದ ಕರಿ ಅಜ್ಜ ಐಕೆನ್ನ ವಿರೋಧ ಉಂಡು ಎನ್ನತ್ ತುಳುನಾಡದ ಮಾತಿರ್ನೆಲ್ಲ ವಿರೋಧ ಉಂಡು ನೆಕ್ಸ್ಟ್ ಕಾಂತಾರ 2 ಕಾಂತಾರ ಫಸ್ಟ್ ನಿಕುಲ್ ತುಯ್ಯರ್ ಕಾಂತಾರ ಫಸ್ಟ್ ಫಿಲಂ ಬತ್ತಾಯಿ ಬಕ್ಕ ದಾದ ಮತ್ತ ಆಂಡ್ ಅವ್ ಮಾತ ನಿಕ್ಲೆ ಗೊತ್ತುಂಡು ಆಂಡ ಆ ಫಿಲಂ ಬತ್ತಾಯಿ ಬಕ್ಕ ಪಿರೊಂಜಿ ಕಾಂತಾರ 2 ಬರೊಂದುಂಡು ನನ್ನ ದಾದ ಮತ ಆಯ್ರಂಡು ಪಂದ್ ಆ ದೇವರಿಗೆ ಗೊತ್ತು ನನ್ನ ಕಾಂತಾರ 2 ಬತ್ತಾಯಿ ಬಕ್ಕ ನನ್ನ ದಾದ ಮತ ಮುಲ್ಪ ಆಪುಂಡು ಪಂದ್ ಪಂಡನೆ ಸಾಧೆ ಹೆಚ್ಚಿ ಯಾನ್ ರಿಷಬ್ ಶೆಟ್ಟಿ ಸರ್ಗ್ ದಾದ ಪನ್ಪಿನ್ ಪನ್ನಗ ಕಾಂತಾರ ಫಸ್ಟ್ ಈತ್ ಕಾಸ್ ಮಲ್ತೀರ್ ಅಂಡ್ ನನ್ನಲ್ಲ ಕಾಸ್ ದಾಸೆ ಬುರ್ತುಜಿ ಪನ್ಪನೊಂದು ಲೆದಾಯ್ ಪನ್ನಗ ಒಂಜಿ ಫಿಲಂ ಮಲ್ತೀರ್ ಕಾಂತಾರ ಫಸ್ಟ್ ಎಡ್ಡೆ ಹತ್ತು ಪನ್ಪುಜಿ ಅಂಡ ಆ ಫಿಲಂ ನೆ ಪಿರ ಸೆಕೆಂಡ್ ಪಾರ್ಟ್ ಪಂದ್ ಮಲ್ತೊಂದುಲ್ಲೆರತ ಅವು ಬುರ್ಚಿ ಪಂದ್ ಎಂಕ್ ತೋಜುಂಡು ಕಾಂತಾರ ಫಸ್ಟ್ ಎಡ್ಡೆ ಹತ್ತು ಪಂದ್ಯ ಖಂಡಿತ ಪನ್ಪುಜಿ ಎಡ್ಡೆ ಹತ್ತಂಡು ಅಂಡ ಪಾರ್ಟ್ 2 ಮಲ್ಪುನಗಲ ಒಂಜಿ ಕೇಂದ್ ಮಲ್ಪೋಡ್ ಪಂದ್ಯನ ಒಂಜಿ ವಿಷಯ ಪನ್ನೊಂದುಲ್ಲೆ ದಯಪನ್ನಗ ಕಾಂತಾರ ಫಸ್ಟ್ ದಾದ ಮತ್ತೆ ಇಫೆಕ್ಟ್ ಆತಂಡ್ ಒಂಜಿ ಮೈಸೂರು ಡಾವಡ್ ಬ್ಯಾಂಗ್ಳೂರ್ ಡಾವಡ್ ಇತ್ತೆ ಪಿರ ಕಾಂತಾರ 2 ಬತ್ತಾಯಿ ಬಕ್ಕ ನನ್ನ ದಾದ ಮತ್ತೆ ಆಪುನು ಪಂದ್ ಗೊತ್ತಿಜ್ಜಿ ನೆಕ್ಸ್ಟ್ ಆ ಮೈಸೂರು ಬ್ಯಾಂಗ್ಳೂರ್ ದಾದ ಅಂಡ ಐತೆ ಲಾಗ್ ನಿಕಲ್ ತೋದುಪ್ಪರ್ ಫಸ್ಟ್ ಗೆ ಒಂಜಿ ವಿಡಿಯೋ ಮಲ್ತಿ ಪಾಡ್ದೆ ಐತ ಬಗ್ಗೆ ಏನ್ ಪಾತಿರ ಪೋಂದಿಜ್ಜಿ ಇತ್ತೆ ಏನ್ ಪಾತಿರ ಪೋಂದು ಪುನಃ ವಿಷಯದಾದ ಪನ್ನಗ ಕಾಂತಾರ 2 ಬಕ್ಕ ಕರಿ ಹೈದ ಕರಿ ಅಜ್ಜ ಪಂದ್ ಕೊರಗಜ್ಜ ಪುದರೇ ಎಡ್ಡೆ ಅತ್ತಂದೆ ಪಿರ ಕರಿ ಹೈದ ಕರಿ ಅಜ್ಜ ಪಂದ್ ಬುರ್ಚಿ ಪಂದ್ಯ ತೋಜುಂಡು ಆಕ್ಚುಲಿ ಕಾಂತಾರ 2 ಫಿಲಂ ಅಗತ್ಯ ಉಂಡಾ ಪಂದ್ಯ ಅನಿಕೇನು ದಯಪಂಡ ಕಾಂತಾರ ಫಸ್ಟ್ ಎಡ್ಡೆ ಆತನ ನನ್ನ ಕಾಂತಾರ 2 ಬತ್ತದ ಕಾಂತಾರ ಫಸ್ಟ್ ದ ಪಾರ್ಟ್ ಅವಂತೆ ತಗ್ಗು ಲೆಕ್ಕ ಆಯ್ರ ಬಲ್ಲಿ ಅವು ಏತುಂಡು ದಾದ ಪಂಡ ಅವೇನ್ ಬಿಡು ತುಳುನಾಡದ ಕಾರ್ಮಿಕನು ಒರಿಪಾವಡೆ ಪಂದತ್ತಂದೆ ತುಳುನಾಡದ ಕಾರ್ಮಿಕನ ತಗ್ಗು ನಂಚಿನ ಬೇಲೆ ಓಲ ಮಲ್ಪೆರ ಬಲ್ಲಿ ಆತೆ ಪನ್ಪಿನಿ ಇತ್ತೆ ಫಿಲಂ ಮಲ್ತದ ನಮಕ್ ಮಾತು ತೊಜಿಪವ್ನ ಅವೊಂಜಿ ಎಂಟರ್ಟೈನ್ಮೆಂಟ್ ಅತ್ತಂದೆ ಬೇತೆಕ್ಲು ಕಾರ್ಮಿಕನ್ ತೊಜಿಪೋಡ್ ಪಂದೆ ಮಲ್ಪುನ ಅತ್ ಈ ಕೊರಗಜ್ಜಗ್ ಕರಿಯಜ್ಜ ಕರಿಯಜ್ಜ ಪಂದ್ ಪುದರ್ದಿದ್ ಟೈಟಲ್ ದೀತೇರ್ ಉಲ್ಪ ಮುಕುಲು ಏಡಂಡಲಿ ಕೇಂದ್ ಈ ಟೈಟಲ್ ದೀತೇರ ಅತ್ ಅಕುಲಾದಿ ದೀತೇರ ಒಂದು ಎಂಟರ್ಟೈನ್ಮೆಂಟ್ ಗೋಸ್ಕರ ಅತ್ತಂದೆ ತುಳುನಾಡದ ಕಾರ್ಮಿಕನ್ ತೆರಿಪೈರತ್ ನಿಕ್ಲು ಒಂಜಿ ಅರ್ಥ ಮಲ್ತ ನೋಡು ದಾದ ಪನ್ನಗ ಒಂದು ಎಂಟರ್ಟೈನ್ಮೆಂಟ್ ಗೋಸ್ಕರ ಈ ಫಿಲಂ ಮಲ್ತೊಂದುಲ್ಲೇರತ್ತಂದೆ ಕಾಸ್ ಮಲ್ಪೆರೆ ಫಿಲಂ ಮಲ್ತೊಂದುಲ್ಲೇರತ್ತಂದೆ ನಮಕ್ ಕಾರ್ಮಿಕನ್ ತೊಜಿಪೈರೆ ಮಲ್ತೊಂದಿಜ್ಜಿರ್ ಕಾರ್ಮಿಕನ್ ತೊಜಿಪವನ ಅಗತ್ಯಲ್ಲ ಇಜ್ಜಿ ಅಗತ್ಯ ಬರ್ಪಿನೆಲ್ಲ ಬೊರ್ಚಿ ಮಾತ ಕಾರ್ಮಿಕ ನಮಕ್ ಮಾತಿರಿಗಳ ತೆರಿದಿಡ್ ಇಂದೇನು ದೈವದ ಪುದರ್ಡ್ ಕೊರಗಜ್ಜನ ಪುದರ್ಡ್ ಕಾಸ್ ಮಲ್ಪನ ಬೇಲೆ ಮಲ್ಪುನ ಬೊರ್ಚಿ ಬಂದೆ ಅನ್ಕೇನೊಂದು ಕ್ಯಾನ್ ದಾದ ಪನ್ಪಿನ್ ಬಂಡ ಈ ರೆಡ್ ಫಿಲಂಗೆ ವಿರೋಧ ಉಂಡು ಕಾಂತಾರ 2 ಉಂಡು ಅಂಚಿನ ತುಳುನಾಡದ ಇತ್ತೆ ಕೊರಗಜ್ಜನ ಪುದರ್ಡ್ ಮಲ್ಪುನ ಕರಿ ಹೈದ ಕರಿ ಅಜ್ಜ ಈ ರೆಡ್ ಫಿಲಂಗ್ಲ ವಿರೋಧ ಉಂಡು ಅಂಚನೆ ನಮ್ಮ ವಿರೋಧ ಮಲ್ಪುಡು ಅತ್ತಂದೆ ಇದಕ್ಕೆ ನಮ್ಮ ಸಪೋರ್ಟ್ ಮಲ್ತಿಂದ ಎಲ್ಲ ದೈವದ ಪುದರ್ಡ್ ನನ್ನ ಮಸ್ತ್ ಫಿಲಂ ಬರೆಯರಲ್ಲೇ ಯಾವ ದಯಪಂಡ ಮಾತಿರ್ಲ ಎಂಟರ್ಟೈನ್ಮೆಂಟ್ ಬಂದು ಮತ್ತ ಫಿಲಂ ತೇರ ಪೋಂಡ ನನ್ನ ದೈವದ ಕಾರ್ಮಿಕ ಓಡೆ ಮುಟ್ಟ ಬರ್ಪುನ್ ಪಂದ್ ನಿಕ್ಲೆಗೆ ಗೊತ್ತಾವು ಅಂಚದ್ ನಮ್ಮ ಇತ್ತೇನು ವಿರೋಧ ಮಲ್ಪೋಡು ಇಜಿಂದ ನೆಕ್ಸ್ಟ್ ದಾದ ಮತ ಅವು ಪಂದ್ ನಮ್ಮ ಪನೀರ್ಲ ಎಣ್ಣೆರ್ಲ ಸಾಧ್ಯ ಅಂತರ ಫಸ್ಟ್ ಬತ್ತಂಡ್ ಅವು ಬತ್ತಾಯಿ ಬಕ್ಕ ರಿಷಬ್ ಶೆಟ್ಟಿ ಸರ್ ಮುಲ್ಪ ದಾದ ಮತ ಅಂಡ್ ಐತ ಬಗ್ಗೆ ಒಂಚೂರು ಅಂಡಲ್ಲ ಪಾತಿರೇರ ದಾಲ ಪಾತಿರ್ದಿಜ್ಜೇರು ದಯಪಂಡ ಕೋಟಿಗಟ್ಟಲೆ ಕಾಸಾಂಡ್ ಇತ್ತೆ ನಾನೊಂಜಿ ಫಿಲಂ ಮಲ್ತೊಂದುಲ್ಲೇರು ಕಾಂತಾರ 2 ಪಂದ್ ನಿಟ್ಟು ನನ್ನ ಕಾಸ್ ಮಲ್ಪೇರ ಆತೆ ಕಾಸ್ದ ಒಂಜಿ ಬುಂಡ ತುಳುನಾಡದ ಕಾರ್ಮಿಕನ್ ತೊಜಿಪವನ ವಿಷಯನೇ ಅತ್ ತುಳುನಾಡದ ಕಾರ್ಮಿಕ ಮಾತಿರೆಲ್ಲ ಗೊತ್ತುಂಡು ಇತ್ತೆ ತುಳುನಾಡದ ಕಾರ್ಮಿಕ ಓಡಿಮಿಟ ಬೈದಿನ ಪಂದಲ ನಿಕ್ಲೆಗ್ ತೆರೆಯೊಂದುಂಡು ಕಾಂತಾರ 2 ಬಕ್ಕ
ಕರಿಯೈದ ಕರಿಯಜ್ಜ ಬಂದ್ ಈ ಫಿಲಮ್ ತುಳುನಾಡದ ಕಾರ್ಮಿಕನ್ ಮುಕ್ಳು ತೆರಿಪೇರೆ ಮಲ್ತೊಂದುಲ್ಲೇರ ಅತ್ ಅಕುಲಾದೆ ಕಾಸ್ ಮಲ್ಪೇರೆ ಮಲ್ತೊಂದುಲ್ಲೇರ ಅವ್ ಅಕ್ಲಿಗೆ ಗೊತ್ತು. ತುಳುನಾಡದ ಕಾರ್ಮಿಕನ್ ಈ ಪಿಕ್ಚರ್ ಇಂಕ್ಲು ತೂದು ಕಲ್ಪೊಡ್ ಬಂದಿಜ್ಜಿ ದಯಪನ್ನಗ ತುಳುನಾಡದ ಕಾರ್ಮಿಕ ಮಾತೆರೆಗ್ಲ ಗೊತ್ತುಂಡು ಅವೇನ್ ಈ ಫಿಲಮ್ ತೂದ್ ಎಂಕುಲ್ ದಾಲ ಕಲ್ಪೊಡ್ ಬಂದ ಅಗತ್ಯನೇ ಇಜ್ಜಿ ಮುಕ್ಳು ಕಾಸ್ ಮಲ್ಪೊಡು ಅತ್ತಂದೆ ಬೇತೆ ವಾ ಕಾರಣಗ್ಲ ಈ ಫಿಲಮ್ ಅಲ್ತೊಂದಿಜ್ಜೇರು. ಕಾಂತಾರ ಒಂಜಿ ಬತ್ತಂಡ್ 5 ಕೋಟಿ ಗಟ್ಟಲೆ ಕಾಸು ಮಂತಿರಿ ಇತ್ತೆ ಕಾಂತಾರ 2 ಮಲ್ತೊಂದುಲ್ಲೇರು. ನನ್ನ ದಿನ ತುಳುನಾಡದ ಕಾರ್ಮಿಕನ್ ತೊಜ್ಪೋಡ್ ಬಂದ್ ಮುಕ್ಳು ಮಲ್ಪನತ್ ನೆಟ್ಟಿ ಏತ್ ಕಾಸು ಮಲ್ಪೇರು ಅಕ್ಲೆಗೆ ಗೊತ್ತು. ಕರಿಹೈತ ಕರಿಯಜ್ಜ ಈ ಪುದರ್ ಬೋಡಾಂದ್ ಅನ್ಕೇನೊಂದುರ್ಲೆ ಎನ್ನ ಯಾಪನ್ಪಿಂದ ಅದ ಪಂಡ ಎನ್ನ ಈ ಫಿಲಮ್ ರೆಡ್ಡೆಕ್ಲ ವಿರೋಧ ಉಂಡು ಅಂಚೆನ ತುಳುನಾಡು ಹೆಚ್ಚಿನಕ್ಲ ವಿರೋಧ ಒಪ್ಪು ದಯಪನ್ನಗ ಕೊರಗಜ್ಜ ಪುದರೇ ಎಡ್ಡೆ ಅತ್ತಂದೆ ಕರಿಯೈತ ಕರಿಯಜ್ಜ ಈ ಪುದರ್ ಲೆಪ್ಪುನ ಸರಿ ಹತ್ತು ಬಂದು ಏನೊಂದುಲ್ಲೆ ನನೊಂಜಿದಾದ ಪನ್ನಗ ಇರೊಂಜಿ ಭಾಸ್ಕರ ಬಂಗೇರ ಅರ್ನ ವಿಷಯ ನಿಕ್ಲೆಗ್ ಗೊತ್ತುಂಡು ಅವೇತ ಬಗ್ಗೆ ಅನಿತ್ತೆ ಪಾತೆರೆ ಪೋಪುಜಿ 6 ದಾದ ಮಲ್ತೀರಿ ಎಂಚ ಕಾಸು ಮಲ್ತೀರಿ ಅವೇನು ಆ ಕೊರಗಜ್ಜನೆ ತೂಪೆ ಕೊರಗಜ್ಜನ ಪುದರ್ ಮಲ್ತಿತ್ತಂಡ ಅವೇನು ಬೊಡ್ಚಾಮಿನ ಮಲ್ತದ ಕಾಸು ಮಲ್ತಿತ್ತಂಡ ಆ ಕೊರಗಜ್ಜನೆ ತೂಪೆ ಐತ ಬಗ್ಗೆ ಪಾತೆರೋಡು ಬಂದಿಜ್ಜಿ. ನೆಕ್ಸ್ಟ್ ಆ ವಿಷಯದ ಬಗ್ಗೆ ಮುಲ್ಪ ಪಾತೆರೆ ಬೈಜ್ಜಿ ಯಾನ್ ಪಾತೆರ್ನ ವಿಷಯದ ಪಂಡ ರೆಡ್ಡೆ ಫಿಲಮ್ ದ ಬಗ್ಗೆ ಒಂಜಿ ಕಾಂತಾರ 2 ಬಕ್ಕ ಕರಿಹೈದ ಕರಿಯಜ್ಜ ಈ ಫಿಲಮ್ ತೂದು ನನ್ನ ನೆಕ್ಸ್ಟ್ ದಾದ ಮತ್ತ ಅವು ಇತ ಕಾಂತಾರ ಫಸ್ಟ್ ಬತ್ತಂಡ ಅವು ಬತ್ತೈ ಬಕ್ಕ ಇತ ಸ್ಟೇಜ್ ಮಾತ ರೀಲ್ಸ್ ಮತ ಬರೋನುಂಡು ಸ್ಟೇಜ್ ಮತ ಮಸ್ತ್ ತುಯ್ಯನಮ್ಮ ಕಾಂಪಿಟೇಷನ್ ಭೂತದ ವೇಷ ಪಾಡ್ದು ನಲಿಪಿನ ಮತ ಬೋಡ ಪಂದ್ಯ ಅನ್ಕೇನೊಂದುಲ್ಲೆ ಆಂಡ ಈ ಫಿಲಂ ಬತ್ತೈ ಬಕ್ಕ ಈತ್ ಮತ ಆದ್ಲ ನೆಕ್ಸ್ಟ್ ಪಿರ ದೈವದನೆ ಫಿಲಂ ಬರೋನುಂಡು ದೈವದ ಪುದಡ್ ದಾಯ ಕಾಸು ಮಲ್ಪೊಡು ಪಂದ್ಯ ಅನ್ಕೇನೊಂದುಲ್ಲೆ. ತುಳುನಾಡದ ಕಾರ್ಮಿಕ ಮಾತೆರೆಗ್ಲು ಗೊತ್ತುಂಡು ಈ ಪಿರ ಅವೇ ದೈವನ್ ಪಿಕ್ಚರ್ಡ್ ತೂದು ಕಲ್ಪನ ಅಗತ್ಯ ಇಜ್ಜಿ ಪಂದ್ಯ ಅನ್ನೊಂದುಲ್ಲೆ. ತುಳುನಾಡದ ದೈವದ ಪುದರ್ಡ್ ಕಾಸು ಮಲ್ಪನ ಉಂತಾಲೆ ಪಂದ್ಯ ಅನ್ನೇನೊಂದುಲ್ಲೆ. ತುಳುನಾಡದ ದೈವದ ಪುದರ್ಡ್ ಒಂಜಿ ಕಾಸು ಮಲ್ಪೊಚ್ಚಿ ಕೊರಗಜ್ಜನ ಪುದರ್ಡ್ ಕಾಸು ಮಲ್ಪೊಚ್ಚಿ ನಿಕ್ಲೆಗ್ ಫಿಲಂ ಮಲ್ಪೊಡೆ ಪಂದಾಂಡ ಬೇತೆ ಓ ಟೈಟಲ್ ಉಂಡು ಬೇತೆ ಓ ಕಾನ್ಸೆಪ್ಟ್ ಉಂಡು ಅವೇನ್ ಜೊತ್ತೊಂದು ಫಿಲಂ ಮಲ್ಪುಲೆ ದೈವದ ಪುದರ್ಡ್ ಒಂಜಿ ಫಿಲಂ ಮಲ್ಪೊಚ್ಚಿ ಯಾನ್ ಕಾಂತಾರ ಫಸ್ಟ್ ಎಡ್ಡೆ ಆತ ಬಂದ್ ಖಂಡಿತ ಬಂದ್ಪುಜಿ ಎಡ್ಡೆ ಆತಂಡ್ ಅಂಡ್ ನೆಕ್ಸ್ಟ್ ಇತ್ತೆ ಕರಿಯೈತ ಕರಿಯಜ್ಜ ದಾದ ಮಲ್ತೊಂದುಲ್ಲೇರು ಅವೇಟಿ ನನ್ನ ದಾದ ಮತ ಮಲ್ಪೇರು ಐಟ್ ನನ್ನ ಎಡ್ಡೆ ಎತ್ತಿನ ಮಲ್ತಂಡ ಮಲ್ಲೆಜ್ಜಿ ಐಟ್ ದಾದಂಡ ಬುಡ್ಚಂದಿನ ಇತ್ತಂಡ ಐಕ್ಯನ ವಿರೋಧ ಖಂಡಿತ ಉಂಟು. ಯಾನ್ ಫೈನಲಿ ದಾದ ಪನ್ ಪಿನ್ ನೆಕ್ಸ್ಟ್ ಈ ಕರಿಯೈತ ಕರಿಯಜ್ಜ ಬಕ್ಕೊಂಜಿ ಫಿಲಮ್ ಕಾಂತಾರ 2 ಒಂದು ರೆಡ್ಡೆಕ್ಲೈನ್ ವಿರೋಧ ಉಂಡು. ಈ ರೆಡ್ ಫಿಲಂಗ್ಲ ಯಾನ್ ವಿರೋಧ ಮಲ್ತೊಂದುಲ್ಲೆ ತುಳುನಾಡದ ಹೆಚ್ಚಿನಕ್ಲು ವಿರೋಧ ಮಲ್ಪೇರು ದಯಪಂಡಗ ತುಳುನಾಡದ ಕಾರ್ಮಿಕ ಮಾತೆರೆಗ್ಲ ಗೊತ್ತು ನಾವೇನ್ ಬುಡ್ದಿ ಫಿಲಂ ತದ್ದು ಕಲ್ಪೊಡು ತಂದಾಲಜ್ಜಿ ಮುಕ್ಳು ಎಂಟರ್ಟೈನ್ಮೆಂಟ್ ಗೋಸ್ಕರ ದಾದ ಬೋಡಿತ ನಲ್ ಮಲ್ಪೇರು ಅವೇನು ಈ ತುಳುನಾಡದ ಬುಡ್ಸಿ ಓಕೆ ಅಪ್ಪ ನೆಕ್ಸ್ಟ್ ತಿಕ್ಕುವೆ. ಈ ವಿಡಿಯೋಗೆ ಏರ್ ಮತ್ತೆ ಲೈಕ್ ಮಾಡ್ತಾರೆ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಸೈಡ್ ಪುನೊಂಜಿ ಬೆಲ್ ಬಟನ್ ಉಂಡು ಅವೇನೊಂಜಿ ಮರೆಪಂದ ಪ್ರೆಸ್ ಮಲ್ಪಲೆ ದಯಪಂಡ ನೆಕ್ಸ್ಟ್ ಲಾಗ್ ಪಾಡ್ನಾಗ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಪಗಾನ ಇನ್ನಿತ ಲಾಗ್ ನಿಡೆಗೆ ಮುಗಿತೊಂದುಲ್ಲೆ. ಓಕೆ ಬಾಯ್.